ಹಲೋ ಇಂಚೆಲ್ಲರು ಮಾತಿರ್ಲ ಇನ್ನಿವಂಜಿ ಸ್ಪೆಷಲ್ ಡೇ ಇನ್ನಿತ ಕ್ಯಾಲೆಂಡರ್ ತುಂಡನೆ ಮಾತಿರ್ಲ ಗೊತ್ತಾಪುಂಡು ಮಾರ್ಚ್ 8th ಇಟ್ಸ್ ಓನ್ಲಿ ಫಾರ್ ಲೇಡೀಸ್ ಡೇ. ಸೊ ಯಾನ್ ಮಾತಿರ್ಲ ವಿಶ್ ಮಂತೊಂದುಲ್ಲೆ ಹ್ಯಾಪಿ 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 ವುಮೆನ್ಸ್ ಡೇ. ಪೂರ ಎನ್ನ ಮೋಕೆದ ಪಪ್ಪನ ಮಗಳ ಚಾನೆಲ್ದ ಮಾತ ಲೇಡೀಸ್ಗಳ ಎನ್ನ ಪರವಾದ ಹ್ಯಾಪಿ ವುಮೆನ್ಸ್ ಡೇ. ಒಂದು ಓನ್ಲಿ ಫಾರ್ ಲೇಡೀಸಿಗೆ ಮಸ್ತ್ ಕವನ ಉಂಡು. ಮುಂಜಿ ರಡ್ಡು ಸಾಲು ಗೊತ್ತುಂಡು ಆತೆ GS ಶಿವರುದ್ರಪ್ಪ ಪನ್ನಿ. ನಿನಗೆ ಬೇರೆ ಹೆಸರು ಬೇಕೆ, ಸ್ತ್ರೀ ಎಂದರೆ ಅಷ್ಟೇ ಸಾಕಿ. ಮಸ್ತ್ ಉದ್ದ ಉಂಡು. ಈಗ ಲಾಸ್ಟ್ ಒಂದು ರಡ್ಡು ಲೈನ್ ಗೊತ್ತುಂಡು ಆತೆ ಅದು ಭಾರಿ ಶೋಕುಡು ಪೊಣ್ಣನ್ನು ವರ್ಣನೆ ಮಾಡಿದ್ರು. ಸೊ ಚೂರು ರಡ್ಡು ಲೈನ್ ಆತೆ ಗೊತ್ತುಂಡು. ಮಸ್ತ್ ಎಂಕ್ಲ ಗೊತ್ತಿಜ್ಜಿ ಕವನ ಪೂರ ಇನ್ನೊಂಚೂರು ಅಂಚೆಂಚು ಪೇಪರ್ ಓದಿನಾಗ ಅದನ್ನ ಓದಿ ರಡ್ಡು ಲೈನ್ ನೆನಪಾಂಡ ಆತೆ ಭಾರಿ ಶೋಕುಡು ವರ್ಣನೆ ಮಾಡ್ತಾರೆ. ಒಲ್ಲಾಂಡ ಪೇಪರ್ ಇತ್ತನ ಓದು ತೂಲಿ ಗೊತ್ತಾಪುಂಡು ಪೊಣ್ಣಗ ಒಂಜಿ ಏತ್ ಇಂಪಾರ್ಟೆಂಟ್ ಉಂಡು. ಸೊ ಐ ಆಮ್ ವೆರಿ ವೆರಿ ಪ್ರೌಡ್ ಟು ಬಿ ವುಮೆನ್. ತುಂಬ ಗರ್ಲಿತ್ತೆ ವುಮೆನ್ ಆತೆ ಬಾಲೆ ಪುಚ್ಚಿದ್ದೆ ಅಂಚಾದ ನೀ ಸ್ಪೆಷಲ್ ಡೇ ಆಯ್ತಾ. ಸೊ ಯಾನ್ ಥಿಂಕ್ ಮಾಡ್ತೆ ಒಂಜಿ ಬ್ಲಾಗ್ ಮನ್ಪುಗ ಮಾತಾಡಗ್ಲ ಒಂಜಿ ವಿಶ್ ಮನ್ಪುಗ ಎನ್ನ ಪರವಾದ ಪಂದ್. ಪೊಣ್ಣನ ಲೈಫೇ ಒನ್ ಟೈಪ್ ಜರ್ನಿದ ಲೆಕ್ಕ. ಫಸ್ಟ್ ಪೊಣ್ಣೊಂಜಿ ಬಾಲೆ ಆಪುಂಡು, ಬೊಕ್ಕ ಪೊಣ್ಣು ಒಂಜಿ ಮಗಳಾದಿಪ್ಪಲು, ಬುಡದಿ ಆಪಲು, ಅಮ್ಮ ಆಪಲು, ಒಂಜಿ ಅಜ್ಜಿ ಆಪಲು. ಮಸ್ತ್ ಸ್ಟೇಜಸ್ ದಾಟೊಂದು ಬರ್ಪಲ್ ಪೊಣ್ಣು. ಅವಳಂತೂ ಮದ್ಮೆ ಆಗ್ಬೇಕಂತೂ ಫುಲ್ ಚೇಂಜ್ ಆಯ್ಪನು. ಒಂಜಿ ಇಲ್ಲ ಬಿಡ್ದು ನಾನೊಂಜಿ ಇಲ್ಲ ಬರ್ಪನು ಒಂಜಿ ಶಕ್ತಿಯಿಂದೆ ಪನೋಡು ಅಂಚ ಇರೆಗ್ಲ ಆಪೋಜಿ ಅಂಚನಕ್ಲೆ ಪನ್ಪಿನಿ. ರಡ್ಡು ದಿನಕ್ಕೆ ಬೇತೆ ಇಲ್ಲ ಪೋಂಡ ಮೊಬೈಲ್ ತೂಪೇರು, ಡೇಟ್ ತೂಪೇರು, ಟೈಮ್ ತೂಪೇರು, ಪೋಯ್ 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 ನಿಮ್ಗೆ ಇಷ್ಟ ಪೂಜಿ ಬೇತಕ್ಲ ಇಲ್ಲಾಡು ಯಾನ್ ಜಾಸ್ತಿ ದಿನ ಇಪ್ಪುಜಿ ಅಂಚೆಂಚನ್ ಪನ್ಪೇರು. ಅವೇ ಒಂಜಿ ಪೊಣ್ಣು ಒಂಜಿ ಸೆಕೆಂಡ್ ಒಂಜಿ ಮದ್ಮಾದ ನಂಜಿ ಕಣನೆಲ್ಲ ಬತ್ತಿ ಕೂಡಲೇ ಫುಲ್ ರೊಟೀನೇ ಚೇಂಜ್ ಆಗಿತ್ತುಂಡಲ್ಲ ಒಂಜಿ ದಿನಲ ಇಂಥ ಪುಜ್ಜಿಬೋಲೆ ಅಡ್ಜಸ್ಟ್ ಪೋಯಿತ್ತೆ ಬ್ಯಾತಕ್ಕೆಲ್ಲಡಿ ಪೂಜಿ ಊರ್ಲ ಎಲ್ಲ ಪನ್ಪುಜರ್ ಈ ಶೋಕಡೆ ಅಡ್ಜಸ್ಟ್ ಆದ ಒಂಜಿ ವರ್ಷದುಲೇ ಆ ಇಲ್ಲದಲ್ಲೇ ಆದ ಈತ್ ಖುಷಿ ಹಿಡಿಪೋಲ್ಲ ಇಲ್ಲಡ ಒಂಜಿ ಪೊಣ್ಣು ಪನ್ಪಿನ ಒಂಜಿ ಶಕ್ತಿ ದೇವರ ಕೊನ್ನ ವರ ಅಂತೆ ಕೊನ ಅಂಚಾದ ವುಮೆನ್ಸ್ ಡೇ ಸ್ಪೆಷಲ್. ಹಿರಿಯರು ಪೂರ ಈ ವಿಡಿಯೋ ತೊಗೊಂಡಿಲ್ಲ ಅಂಜೋನಕ್ಕೆಲ್ಲ ಪೊಣ್ಣನಕ್ಲೆಗೆ ರೆಸ್ಪೆಕ್ಟ್ ಕೊಡ್ಲೆ. ನಿಕ್ಲೆನ ಮಗಳಾದಿಪ್ಪು, ಬುಡದಿ ಆದಿಪ್ಪು, ಅಮ್ಮ ಆದಿಪ್ಪು, ದೊಡ್ಡ ಆದಿಪ್ಪು ಹೀರೆ ಅವ ಪೊಣ್ಣನಕ್ಲೆಗೆ ಒಂಜಿ ರೆಸ್ಪೆಕ್ಟ್ ಪ್ರೀತಿ ಪೂರ ತೋಜಾನಾಗ ಅವು ರಿಫ್ಲೆಕ್ಟ್ ಆಪುಂಡು ನಿಕ್ಲೆನ ಲೈಫ್ ಅಡ್ಲ. ನಿಕ್ಲೆನ ಲೈಫ್ಲ ತುಲ ಈ ಚೇಂಜಸ್ ಆಪುಂಡು ಖುಷಿ ಖುಷಿ ಇಟ್ಟಿಪ್ಪವ್ರು ನಿಕಲು ಒಂಜಿ ಇಲ್ಲನೇ ಗೆಲುವು ಪನ್ಪಿರತ್ತೆ ಒಂಜಿ ಶೈನ್ ಆ ಟೈಪ್ ಇಪ್ಪುಂಡು ನಿಕ್ಲೆನ ಇಲ್ಲ ಒಂಜಿ ಮನಸ್ಸು ಒಂಜಿ ನೆಮ್ಮದಿಪ್ಪು. ಪೊಣ್ಣು ಓಲ್ ತೆಲ್ತೊಂದಿಪ್ಪಲು ಆ ಇಲ್ಲಾಡ ಅಷ್ಟಲಕ್ಷ್ಮಿಲ ಬರ್ತದ ವಾಸ ಅಪ್ಪ ಬಂದು ಪುರಾಣ ಪನ್ಪುಂಡು ಸತ್ಯ ಅಲ್ಲ ಓವೇ ಇಲ್ಲತ್ತಿಲ್ಲ ಓ ಇಲ್ಲಾಡ ಕೊಂಚು ಏರೆ ಅವಳು ತೆಲ್ಕೆ ಪಾತ್ರ ಖುಷಿ ಖುಷಿ ಹಿಡಿಪೇರು. ಆ ಇಲ್ಲಾಡೊಂಜಿ ಕಳೆನೆ ಬೇತೆ ಆ ಇಲ್ಲದ ಖುಷಿ ಹಿಡಿಪೇರು ಊರಕ್ಕೆಲ್ಲ ಅಂಜೋಲ ಅವಡ ಏರೆ ಇಪ್ಪೋಡ ಇಲ್ಲ ಏರ್ಪೋಂಡಲ ಒಂಜಿ ಖುಷಿ ಪನ್ಪಿನ ಇಪ್ಪೋಣ ಇಲ್ಲಾಡ ಇನ್ನೊಬ್ಸೋರ್ ಮಂದೆ ಮಸ್ತ್ ಇಲ್ಲನ ಅಂಚ. ಇನ್ನು ಒಂಜಿ ಎಡ್ಡೆ ದಿನ ವುಮೆನ್ಸ್ ಡೇ ಅಂಚ ಯಾನ್ ಎನ್ನ ಬಗ್ಗೆ ಒಂಜಿ ಇಂಟ್ರೊಡಕ್ಷನ್ ಕೊರ್ಕ. ಈ ಚಾನಲ್ಗೆ ಮಸ್ತ್ ಜನಕ್ಕೆ ಡೌಟ್ ಇಪ್ಪುಂಡು మీరు ಒಲ್ತಾರ ಅದು ಕರೆಕ್ಟ್ ಐಡಿಯಾ ತಿಕ್ಕೊಂದಿಜ್ಜಿ ಅಂಚ ಇಂಚ ದಾದ ಮನ್ಪೇರು ವರ್ಕಿಂಗ ಹೌಸ್ ವೈಫ್ ದಾದ ಅನ್ಕೋತಾ ಒಂದಿಜ್ಜಿ ಬಂದ ಮಸ್ತ್ ಡೌಟ್ ಇಪ್ಪುಂಡು ಅಕ್ಲೆ ಪೂರೇನಿ ಆನ್ಸರ್ ತಿಕ್ಕು ದಾದ ಪಂಡ ಯಾನ್ ಸ್ಮಿತಾ ಶೆಟ್ಟಿ ಬಂದು ಆ್ಯಕ್ಚುಲಿ ಉಡುಪಿಡ್ ಎಂಕ್ಲಿಪ್ಪುನು ಮ್ಯಾರೇಜ್ ಆಗ್ಬೇಕು ಏನು ಉಡುಪಿ ಬತ್ತೆ ಆಯ್ತು ದುಂಬು ಏನು ಬ್ಯಾಂಗ್ಳೂರ್ಡಿತ್ತೆ ಬ್ಯಾಂಗ್ಳೂರ್ದು ಬರ್ನ್ಸ್ ಹಾಸ್ಟೆಲ್ ಇಡುತ್ತೆ ಜಾಬ್ ಮಂತೊಂದಿತ್ತೆ. ಎನ್ನ ಕ್ವಾಲಿಫಿಕೇಷನ್ ಪಂಡ ಎನ್ನ MBA ಮಂದೆ 2 ವರ್ಷ ಜಾಬ್ ಮಂತೊಂದಿತ್ತೆ ಬೊಕ ಮದ್ಮೆ ಆಂಡೆ
ಉಡುಪಿ ಬತ್ತೆ ಮೂಲೆತ್ತು ಸೆಟ್ಲಾತೆ ಎಂಕುಲು ಬಾಲ್ಯಪಿನ ತುಂಬು ಯಾನು MSIL ಕುಡ್ಲಾಡ್ ಜಾಬ್ ಮಂತೊಂದಿತ್ತೆ ಇತ್ತೆ ಫುಲ್ ಟೈಮ್ ಹೌಸ್ ವೈಫ್ ಬಾಲ್ಯ ಬೊಕ ಇಂಕ್ ಜಾಬ್ ಪೋಯರೆಲ್ಲ ಆಯ್ಜಿ ಸಮ್ ಪರ್ಸನಲ್ ರೀಸನ್ ಬಾಲ್ಯದಲ್ಲಿ ಪೋಖ್ರಿ ಓಕೆ ನಮ್ಮ ಬಾಲ್ಯ ತಿನ್ನಲ್ಲ ಮಸ್ತ್ ಲೇಟ್ ಆಫ್ಟರ್ 7 year ಆಯ್ಬೊಕ ಇಂಕ್ಲೆ ಒಂಚಿ ಮಿರಾಕಲ್ ಲೆಕ್ಕ ಬಾಲ್ಯಾಂಡ್ ಅಂಚದ ಏನು ಬಿಡ್ದು ಯಾನು ಅವಳೆಲ್ಲ ಪೂಪುಜಿ ಹ್ಯಾಪಿ ಟು ಬಿ ಎ ಹೌಸ್ ವೈಫ್ ಖುಷಿ ಆಪುಂಡು ಇಂಕ ವರ್ಕಿಂಗ್ ಹಿಡ್ದು ಇಲ್ಲಡೆಪ್ಪೆರ എന്നൊಟ್ಟಿಗೆ ಇತ್ತಂಡ ಟೈಮ್ ಪೋಯ್ನೆಲ್ಲ ಯಾವಜಿ ಇಂಕ ಟೈಮ್ ಏತಿತ್ತಂದೆಲ್ಲ ಕಮ್ಮಿ ಆಪುಂಡು ಪೋಖ್ರಿ ಮನ್ಪುನಾಗ ಏನ್ವೆ ಬೇಪ ಜಪ್ವೆ ಅಂದು ಜತ್ತಿ ಬೊಕ ಇಲ್ಲ ಪೂರ ಸೈಲೆಂಟ್ ಆಪುಂಡು ಏತ್ ಪೊರ್ತು ಲಕ್ಕು ಎಂದು ಕಾತೊಂದಿಪ್ಪೆ ನಾನು ಅಂಚ ಎನ್ನ ಇಂಟ್ರೊಡಕ್ಷನ್ ಮತ್ತೆ ದಾದ ಇಜ್ಜಿ ಅಂಚ ವುಮೆನ್ಸ್ ಡೇ ಪೂರಕ್ಲೆಗಿಲ್ಲ ಒನ್ಸ್ ಅಗೇನ್ ಹ್ಯಾಪಿ ವುಮೆನ್ಸ್ ಡೇ ಬಿ ಸ್ಟ್ರಾಂಗ್ ಲೇಡೀಸ್ ದಾದ ಕಷ್ಟ ಇತ್ತನಲ್ಲ ಪೋಡ್ರ ಬಲ್ಲಿ ಕಷ್ಟ ಒಂಜಿ ಮೋಡದ ಲೆಕ್ಕ ಬರ್ಪುಂಡು ನೀರಾದ ಪೋಪುಂಡು ಆಯ್ತಾ ಮಧ್ಯಾಹ್ನ ಒಂಚೂರು ಸ್ಟ್ರಾಂಗ್ ಆದಿತ್ತಂಡ ಪೂರ ಎಲ್ಲ ಎದುರಿಸೋದು ಹ್ಯಾಪಿ ಲೈಫ್ ಲೀಡ್ ಮನ್ಪೊಲಿ ಐಕ್ ಯಾನೇ ಎಕ್ಸಾಂಪಲ್ ಮಸ್ತ್ ಬಂಗವ ಇದಂಡು ಲೈಫಡ್ ಪೂರ ಎಲ್ಲ ಎದುರಿಸಾಯೆ ನೈಕೆನ ಕಣನೆ ಅವ್ಡು ನಮ್ಮ ಫ್ಯಾಮಿಲಿದಾಗ ಪೂರಕ್ಲು ಸಪೋರ್ಟ್ ಕೊಡ್ತೇನೆ ನಾನು ಹೊರ್ತಿಗೆ ಲೀಡ್ ಮನ್ಪರ ಆತೇಜಿ ಅಂಚಾದ ಪೂರ ಲೇಡೀಸಿಗೆ ಪನ್ಪಿನಿ ಅವೇ ಬಿ ಸ್ಟ್ರಾಂಗ್ ಫ್ಯಾಮಿಲಿದಾಗ ಪೂರ ಸಪೋರ್ಟ್ ಮನ್ಪೋಡು ದಾದ ಪ್ರಾಬ್ಲಮ್ ಇತ್ತಂಡಲ್ಲ ಸಾಲ್ವ್ ಆದ ಎಂಕ್ಲೆ ಹ್ಯಾಪಿ ಲೈಫ್ ಲೀಡ್ ಮನ್ಪರ ಆಪುಂಡು ಆವನ್ನದ ಆಲ ಇಜ್ಜಿ ಕಷ್ಟ ಪೂರಕ್ಲ ಲೈಫ್ ಅಡ್ಲ ಬರ್ಪುಂಡು ಎಂಕ್ಲೆಗೆ ಒಂಜಿ ಎಂದತ್ತ ಕಷ್ಟ ಬತ್ತಂಡನೆ ಆಯ್ತು ಸುಖದ ಬೆಲೆಲ್ಲ ಗೊತ್ತಾಪಿನಿ ಅಂಚಾದ ಕಷ್ಟ ಒಂಜಿ ಟೈಮಲ್ಲಿ ಬರ್ಪುಂಡು ಪೂರಕ್ಲೆಗ್ಲ ಎಲ್ಲ ಕಷ್ಟ ಇಜ್ಜಿ ಬಂದು ಐತಿನಾಗ್ಲಿ ಎಲ್ಲ ಇಜ್ಜೇರ ದೇವರಕ್ಲೆ ಕಷ್ಟ ಬೈದಂಡೆ ಬೊಕ ಮನುಷ್ಯರೆಂಕಲ ಕಷ್ಟ ಬರಂದ ಇಪ್ಪುಂಡು ಕಷ್ಟ ಪೂರ ಮುಗಿಬೊಕ್ಕ ಅಂಜಿ ಸುಖದ ಟೈಮ್ಲ ಬರ್ಪುಂಡು ಅದಾಗ ಕಷ್ಟ ಪೂರ ಎಂಕ್ಲೆಗೆ ನೆನಪುಲೆಪ್ಪುಜಿ ಎಂಕಲ್ ಅಂಚನಿತ್ತೆ ಕಷ್ಟ ಪೂರ ಕರಿದಂಡು ಮತ್ತು ಹ್ಯಾಪಿ ಲೈಫ್ ಬಾಲ್ಯ ಉಂಡು ಬಾಲ್ಯಕ್ಕೋಸ್ಕರ ಮಸ್ತ್ ಪ್ರೇಮ ಅಂದಿತ್ತೆ ಅಂಚಾತನ ನನ್ನ ಡ್ರೀಮ್ ಫುಲ್ಫಿಲ್ ಆಂಡ್ ನನ್ನ ಎಂಕ ದೇವರ ತೃಪ್ತಿದ ಲೈಫ್ ಕೊಂಡ ಯಾವ ಆತೆ ದೇವರೆಲ್ಲ ಒಂಜಿ ಥ್ಯಾಂಕ್ ಯು ಓಕೆ ಬಾಯ್ ನಿತ್ತ ಬ್ಲಾಗ್ ಮುಗಿಂಡು ಹ್ಯಾಪಿ ವುಮೆನ್ಸ್ ಡೇ ಬಾಯ್ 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 ಬಾಯ್